ಮುರಂಗಿತ್ತು ಮಲ್ಲಾಂಡಿ ಮೀನು ಐಕ್ಕಿದ ಆನೆ ಮಾಡಿ ಒಂದು ಇರ್ಪಾಡು ಅರ್ತಿನೇರೆ. ಹಾಯ್ ಗೈಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಇನ್ನು ನಮ್ಮ ಡಾಲಿ ಬ್ಲಾಗರ್ನ ಹಾರರ್ ಸ್ಟೋರಿ ಇರಲ್ಲ ಇಂಕ್ಲ ಒಂಜಿತೆ ಈವೆಂಟ್ ಮುಗೀತದ ಇದು ಹಾರರ್ ಸ್ಟೋರಿಗೆ ರೆಡಿ ಆತ. ಯಾರೊಂಜಿ ಕತೆ ಪನ್ಪೇರು ನಿಕ್ಲು ಆರ್ನ ಚಾನಲ್ ತೂಲೆಪೋದು ನಾನು ಪೋಡಿ ಪೋರ್ಚಿ. ಮೇಕಪ್ ಪೂರ ಪೋತು ನೆನ್ನಲ ಪಕ್ಕಡ ದಾಳ ಮಂತೀಜ ಮೇಕಪ್ ಅಂಡಲ್ಲೊಂದು ಪನ್ಪುನದ ಅಲ್ಲಿ ತೀರೆ ಬಚ್ಚಿ ಬಚ್ಚಿ ಇತ್ತೆ ವ್ಲಾಗ್ ಮಂತೊಂದುಲ್ಲೇರು. ಇನಿ ನಮ್ಮ ಬೇರೆಲ್ಲ ಇತ್ತೆ ಒನಸು ನೇರಂಡು ಬೊಕದಾದ ಪಂಡ ತಾಳೆ ಜುಣ್ಕರ ನಮ್ಮ ಸುರೂಪ್ ರಡ್ ರಡ್ ಉಣ್ಕನ ಏನಮ್ಮ ಮುರನಿಗಿದ್ದು ಮಲ್ಲಾಂಡಿ ಮೀನು ಐಕ್ಕಿದ ಆನೆ ಮಾಡಿ ಒಂದು ಇರ್ಪಾಡು ಅರ್ತಿನೇರೆ ಹೈಗು ಅಂತ ನಂಬೆ ನಿನ್ನೊಟ್ಟಿಗೆ చెప్పావా ఈ పోటిందా ఏనంతది ఎలా పోడ్చిరు పోడి వచ్చావా బలా ఈ ಬರ್ಪಾನ ಎಂಕ್ಲೆನ್ಲಡೆ ಎಂಕ್ಲೆನ್ಲದ ಒತ್ತಿ ಅಬ್ಬಾ ಸ್ಪೆಷಲ್ ಇದಾಯಿಂಚ ಬಡಿಪುನಿ ಆಂದಪ್ಪು ಒಂದು ಇಕ್ಕ ಬಕ ರೋಲು ಪಕ್ಕ ಗೋಬಿ ಬಕ ಇಲ್ಲ ನಮ್ಮ ಎಗ್ ಮಸಾಲಲ್ಲ ಪೆರಡೆದ ಕೆತ್ತಿಲ್ಲ ನೆನಪಿಜ್ಜಿ ಒಂದು ಪೆರಡೆಜ್ಜಿ ಇರ್ನ ಡೈಲಾಗ್ ತುಳಗಿ ಗಮ್ಮತ್ತು ಯಾರ ನಾಯಿ ಬುಲ್ತೊಂದುಂಡು ಒಂದೊಂದು ಲೇರು ನಮ್ಮೊಟ್ಟಿಗೆ ಯೂಟ್ಯೂಬರ್ ಒಳ್ಳೆಯರು ಫಸ್ಟ್ ಗೊತ್ತಾನೆ ಟಿಪ್ಸ್ ಮದ್ದಾರು ಗೊತ್ತು ನಮಗೆ ಸ್ಟಾರ್ಟಿಂಗ್ ಯೂಟ್ಯೂಬ್ ಕೂಡ ಮನ್ಕೋದ ಹೊರಗೆ ಆಗಿರೋದು ಎಲ್ಲಿ ನಾನು ಇಂಪ್ರೂವ್ ಎಲ್ಲಿ ರಿವ್ಯೂಸ್ ಬರೋದು ಅಂಚೆ ಆಗಿರೋಲ್ಲಿ ನಾವು ಭಂಗ ಬರೋದು ನೆಗೆಟಿವ್ ಕಾಮೆಂಟ್ ಮಾತ್ರ ನಾವು ಇಗ್ನೋರ್ ಮಾಡ್ಬೋದು. ವಿಡಿಯೋಸ್ ಕಾಂಪಿಟೇಷನ್ ಮಸ್ತ್ ಉಂಟು ವಿಡಿಯೋಸ್ ಕತೆ ಎಡ್ಡೆಂಡು ಅಂತ ಕಣ್ಣು ವಿಡಿಯೋಸ್ ಹಿಂಗೆ ಬಾಡೋದಿಕ್ಕೋಡು ఒక ಹೇಟರ್ಸ್ ಸಿಕ್ಕಿದೆ ಆರೆಗ್ಲೇ ಇತ್ತೇರಿಗೆ ಹೆಂಗೆ ಕ್ಯಾನ್ ಅಂತಾರಲ್ಲಿ ఒక ನಮ್ಮ ಕಾಸು ಎತ್ತಿ ಪೆಟ್ಟಿಗೆ ಎಲ್ಲ ಜನ ಎಲ್ಲ ಬರಲಿ ನಮ್ಮ ಸಿಂಪಲ್ ಅದೇ ಕೂಡ ಅಲ್ಲೇ ಕಾಲಿ ಆರೆಗೂ ದೊಡ್ಡ ಇನ್ನೊಬ್ಬರು ದೊಡ್ಡ ನೋಡಿ ಮಾರೇ ಆಂಧ್ರ ಕನ್ನಡ ಪಾತ್ರೆ ನಮಕ್ ತುಳು ಪಾತ್ರೆ ನಾಚಿಗೆ ಬಿದಾಯಿ ಎಂಕತ್ತೆ ಹಂಗೆಲ್ಲ ತುಯ್ಯತೀನಿ ಅತ್ತೆ ಯಾನ್ ಸತ್ಯವನ್ನಡ ಅಂಡ ಯಾನ್ ರಾತ್ರಿ ನಿದ್ರೆ ಅರ್ಬನವ್ರು ಪಜೆ ಅರ್ಧ ಜೆಪ್ಪೆ ಬೇರೆ ವಿಡಿಯೋ ಅಂಡಲ್ಲ ಮನ್ಪೇರು ಎನ್ನೆಲ್ಲ ಬನ್ವೇರು ಇದು ಜಪ ನಿಂಜ ನಾಯ್ದಲೆ ಕಾನು ನೆರವೇರು ಮಾರ ಯಾನ್ ಕಾಂಡೆ ಎರಡು ಶುರುವಾಯಿನ ಭಯ ಮಟ್ಟ ಇಲ್ಲ ನೆರಳು ತಿನ್ನೊಂದೆಪ್ಪನಿ ಪ್ರತಿಯೊಂದು ಸೇರಿ ಯಾನ್ ವಿಡಿಯೋ ಮಾತ್ರ ಆಚೆ ಮಸ್ತ್ ಖುಷಿ ಆಯ್ತು ನಮ್ಮ ಕಲ್ಪನಂಚಿನ ಮಸ್ತ್ ಉಂಡು ಲೈಫ್ ಮಸ್ತ್ ಉಂಡು ಕಲ್ಪನಂಚಿನ ಪವರ್ ಹೌಸ್ ಪವರ್ ಹೌಸ್ ವೈನ್ಸ್ ಮೂಜಿಂಡು ಪವರ್ ಹೌಸ್ ಯಾವ ನಾನು ಇಲ್ಲಾಡ್ చెప్పినవలా ಕಥನ್ ಜಾಪ್ ಇಂಕದಾಲ ವಿಶೇಷ ಸ್ಕಿನ್ ಕೇರ್ ಯಾರನ ఒక చెప్పు కదా ఇలా ಸೂಪರ್ ಸ್ಕಿನ್ ಒಂದು ಗಂಧದ ಪೊಡಿ ಮುಂಜಿನ ಗಂಧದ ಪೊಡಿ ಸ್ಕಿನ್ ಯಾವತ್ತಿತ್ತು ಇತ್ತಗಾಲಿ ರೋಸ್ ವಾಟರ್ ಬಾಗಿ చెప్పు ಅಂದ ಗುಲಾಬಿದ ನೀರು ಇಲ್ಲ ಇಲ್ಲ ಮಂತಿನ ಒಂದು ಟೋನರ್ ಯೂಸ್ ಮಂತೊಂದುಲ್ಲೇರು ಎನ್ನ ಸ್ಕಿನ್ ಕೇರ್ ದಾಲೆಜ್ಜಿ ಎಂಕುಲ ನಾನು ಅಂತ ಕೇರ್ ಮನ್ಪೋಡು ಕೇರ್ ಮಂತಂಡನೆ ಒರಿಯುನಿ ಓಲಾತೆ ಸಂಬಂಧಲಾತೆ ಕಾಪಿ ಮಾಡಿ ಯಾನ್ ಇವ್ರ ಡೈಲಾಗ್ ಬಂದ್ಬಿಡಿ ಈರ್ನ ಡೈಲಾಗ್ನ ಅನುಕರಣೆ ಮಾಡ್ತೀನಿ ಇತ ತುಲೆ ಯಾರವಿಂದ ಬೋಳರುಲ್ಲೇರು ಅರ್ನ ಡೈಲಾಗ್ನ ಕೆಲ ಪನ್ಪುಜಿ ರಂಜನೆ ಫೇಮಸ್ ಇತ್ತು ನಕ್ಲ ಡೈಲಾಗ್ನ ಪನ್ಪುನಿ ಬೋರ್ಡ್ ಅಂದ್ರೆ ಡ್ರೈ ಆಪುನೆಲ್ಲ
ಮಾಯಿಶ್ಚರೈಸರ್ ಪಾಡೋಲಿ बोलदित्तनकले पिरा लासे बोलदायर आता बोलदा रत्तिया इत्तिने नम चूरुंदा हा केर मन पोट केर मन तंडा निवरेनी ಮಂಜಲ್ ಮಂಜಲ್ ಇನ್ನು ದಾದ ನಂದು ಅವು ಕುಡ್ಲ ಬೋದು ಬರ್ತಿನ ಅವನು ತ ಚಿಪ್ಸ್ ದ ಮಾತ ಮಂಜಲ್ ಪುರ ಬರ್ತಿರೆ ಖಾರ ಪುರ ಮಂಜಲ್ ಪುರ ಪಾರ್ದಿಕ್ಕಿತ್ತೆರೆ ಅವರಾದ ಬತ್ ಕುಲಿನಿ ಗುಡ್ ಮಾರ್ನಿಂಗ್ ಇಂದು ಇನಿ ದೋಸೆ ಕೊಡ್ತೇರು ಐಬಕ ಅಂದು ಬೇರೆ ಖಾಲಿ ಶಾವರ್ ಪುನಿಗೆ ಗುಡ್ ಮಾರ್ನಿಂಗ್ ವಲ್ಲೆ ಗುಡ್ ಮಾರ್ನಿಂಗ್ ಬೊಲ್ಪು ತ ಮಾರ್ನಿಂಗ್ ಚೆಪ್ಪುನು ಬೊಲ್ಪು ನಿಜ ವೈಟ್ ವೈಟ್ ಇಪ್ಪ ಒಕ್ಕಂತ ಇರ್ತಾನ ದೊಂಬು ಪುರ ಚೂಡಲ್ ಅಕ್ಕೆ ಪನ್ಪುನಿ ಎನ್ನ ಸ್ಕಿನ್ ಕೇರ್ ಪುರ ತೂಲಿ ಕಾಂಡಲ ಕ್ರಿಂಜ ಇಪ್ಪೊಡಲ್ಲ ಐತೆರಿ ಟಂಜಿ ಪ್ರಮೋಷನ್ ನನ್ನ ತೂದಾಕಲ್ಲ ಐನೆ ವಾಡೋರು ಒಂದು ಸನ್ಸ್ಕ್ರೀನ್ ಮಾಯಿಶ್ಚರೈಸರ್ ದೇ ಮನೆಯಲ್ಲಿ ತೂಡಿ ಅಂಚ ಡೈಲಿ ಡೇ ಅಂಡ್ ನೈಟ್ ಬಂತು ಓದಿ ಪೋಡು ಕೋಡ ರಂಜಿತಲ್ಲ ಮಂತದಲ್ಲಿ ಚೂರು ಇನ್ನಿಲ್ಲ ಹೋಗಂತಿರಿ ಇದಾನೆ ಕೋಡಿರ್ದು ಬೋಲ್ದಾಗ್ತೀನಿ ಒಂಜಿ ದಿನ ಗೊತ್ತಾಗ್ತದೆ ಬೊಲ್ದಾ ಪೂಜಿ ನಮ್ಮ ಮೇಂಟೈನ್ ಅದು ಇಪ್ಪುನು ಗೊತ್ತಾನ ಕಲ್ಲರ್ ಮತ್ತೆ ಪೋಪಾತನಮ್ಮ ಟ್ಯಾನ್ ಪುರ ಆಪುನು ಅವೆಂಕ್ ಪುರ ಗೊತ್ತಿಜ್ಜಾನ್ ಟ್ಯಾನ್ ಆಪುನು ಕೈ ಮತ್ತು ಕಪ್ ಕಪ್ ಆಪುನು ಇಪ್ಪತ್ತಾವದನ್ ಪೆರ್ಲಾ ಒಂದು ಡ್ರೆಸ್ ಫುಲ್ ಕವರ್ ಮಾಡೋ ನಾನು ಒಂದಿದೆ ತೊಂದ್ರೆ ಬಾಕಿ ಗೋನಿ ಬೊಲ್ಲೋಡತ ಇದಾಡ್ನಿ ನಾನು ಅರ್ಧ ವಿಡಿಯೋ ಬಂದ ಕಟ್ ಸ್ಟೋರೇಜ್ ಇದೊಂದು ಮಲ್ಲ ಪ್ರಾಬ್ಲಮ್ ಮಾರೆ ನಾನು ಇಂದು ದೇತ ನೋಡ್ತೀನಿ ಲ್ಯಾಪ್ಟಾಪ್ ಸ್ಟೋರೇಜ್ ದಿಂದೆ ಲ್ಯಾಪ್ಟಾಪ್ ದೇತ ಒಂಜಿ ಪಕ್ಕಡೆ ಪನ್ನಿ ನಾನು ಎನ್ನಲ್ಲ ಲ್ಯಾಪ್ಟಾಪ್ ದೇತೊನ್ನಾತು ಮಿತ್ ಬೈಚಿ ನಾನು ಡೈಲಿ ವ್ಲಾಗ್ ಮಂತ್ ಪಾಡೋಡು ಡಾಕ್ಟರ್ ಅವರ ಕಂಡು ಬಂದು ಏನ ಡೈಲಾಗ್ ಇಜ್ಜಿ ಯಾರನ್ನ ಡೈಲಾಗ್ ಮಾತಾ ಅವಳೆ ಬಿಡ್ದು ಬೈದ ನೀಕೆ ಬಿಡಕ್ಕೆ ಅಂತ ಈಕೆ ಬಿಟ್ಟು ಬಿಡುತ್ತೆ ಐಬ್ರು ದೆಪ್ಪೆರಿತ್ತ ನಿಡೆಗೆ ಇರ್ತಾರೆ ಗಾಡಿ ಅಂತ ಉಂಡದ ಸೀದೆಗೆ ಬತ್ತ ನಾನು ಅವ್ರ ಫೇಶಿಯಲ್ ಮಂತ್ ಬರಲಿ ಇದೇ ವರ್ಪನ ತೋರ್ತು ಖುಷಿಯಾನಿಂಗ್ ಬರ್ತದೆ ಬಣ ಬರ್ರಿಜ್ಜಂಡು ಇವೆಂಟ್ ದೂರ ಆಯ್ನಿಗೋಸ್ಕರ ಮೂಲೆ ಕುಲ್ಲೆರ ಬತ್ತೀನಿ ಅಂಚ ಇಜ್ಜಿನಲ್ಲಿ ಬರೀ ರಿಜ್ಜಂಡು ಬೊಕ ಇಂಕ ಆತದ ಪಾತೆರ ಇಜ್ಜಿ ಅಲ್ಪ ಒಂಚೂರು ಬೇಜಾರ ನಿಂಗೆ ಬಲ್ ಪಾತೆರಿ ಅಲ್ಲಿ ಇಂಕ ಪಾತೆರ ಇಜ್ಜಿ ಬಂದು ಒಂಥರ ಮಸ್ತ್ ನರ್ವಸ್ ಆದಿತ್ತು ಮಾರಿ ಅಣ್ಣ ಗುರ್ತೆ ಜನ ವರ ಒಂಥರ ಅಂಡ್ ಇಜ್ಜಿನ ಪಾತೆರ್ದು ನೀನಿ ಫೀಲ್ ಆಪುನು ಮಲ್ಲ ಮಲ್ಲ ಕಂಟೆಂಟ್ ಕ್ರಿಯೇಟರ್ ಇರ್ತೀರಿ ಪಾತೆರ್ದು ನಮಕೆ ಬಲ ಯೂಟ್ಯೂಬರ್ಸ್ ಅಂಡ ಗೊತ್ತಿತ್ತು ನಕ್ಲು ನಮ್ ಪಾತೆರ್ ರ್ಯಾಪ್ ನಮ್ಮ ತುಳು ಯೂಟ್ಯೂಬರ್ಸ್ ಅಂಚ ಸುರುಕ್ ನಮ್ಮಂಜಿ ಕಾಲೇಜಿಗೆ ಪೂರ ಸೇರು ಜನ ಪೋದು ಅಂಚ ಫೀಲ್ ಆವನಿತ್ತು ಬಣ್ಣ ಏರ್ಲ ಪರಿಚಯ ಇಜ್ಜತ ಅಂಚ ಬಲಂಡ ಪಾತ್ರ ಇತ್ತಲ್ಲ ಎದುಂಪೋದು ಎಂಕ್ ಎದುರು ಕುಲ್ಲೇರ ಜನ ಬೋಡಿಗೆ ಅವನಿತ್ತು ಮಾರೆ ಇಲ್ಲಲ್ಲಿ ಇತ್ತಿತ್ತು ಯಾನು ನಾಳೆ ಗೋಡೆದೊಳ ಫಿಕ್ಸ್ ಆತೇನು ಕ್ಯಾಮರಾ ಎಲ್ಲ ಯಾನ್ಲ ಖಾಲಿ ಮಾತಿರ್ಲು ಫಸ್ಟ್ ಯಾನ್ಲ ಅಂಚೆ ನರಮನೆ ಎದುರು ಮಲಿಪುನಿ ಅಭ್ಯಾಸ ನೆಕ್ಸ್ಟ್ ಅಂತ ಇತ ರಂಜಿತ ಬಿದ್ದಾಡ್ನಿ ಚಾಮದ ಬರಿಯಲ್ಲ ನನ್ನ ಪೋಪುನಿಗೆ ವಿಚಾರ ಮಸ್ತ್ ಉಂಡತ ಕೋಡೆ ವೈದಲ್ಲಿ ಸಹ ಬಾಯ್ ಟೇಕ್ ಕೇರ್ ಆಯ್ನಾತ್ ಬೇಗ ತಿಕ್ಕಗ 2 ಸಲ ಬೈದಲ್ಲ ಮೂಜಿನ ಸಲ ಗ್ಯಾರಂಟಿ ವರ್ಪಲ್ ನಾನೊಂಜಿ ಈವೆಂಟ್ ಗೆ ಲೆಪ್ಪೇರು ನಾನೊಂಜಿ ಈವೆಂಟ್ ಗುಂಡಿಗೆ ಯಾನ್ ಮೂಪರು ಪುಜಿ ಬಂತು ಯಾದನ್ ಕೋಡೆದಾನೆ ಯಾನ್ಲೆ ಇರಕ್ ತುಳುಟು ಮಿನಿ ಮನ್ಪೇನು ಮಾತ್ರ ನಮ್ಮ ತಿನ್ನರೆಂದೆ ಪೋಯ್ಲಿ ಕಾತಂಡು ಅಂಚ ಒಂಚೂರು ಮಾಹಿತಿ ತಿಕ್ಕಂಡು ಆತೆ ಒಂಚೂರು ಮಾಹಿತಿ ತಿಕ್ಕಂಡು ಐನೊಂಚೂರು ನಮ್ಮ ತರಕಿದ್ದ ನೋಡು ನನಗೆ ಗೊತ್ತುಂಡ ಗಾಯಸ್ ಮುರಾನಿ ಇದೇ ಬತ್ತಿತ್ತೆ ಆನ ಅಪ್ಪಾಗ ಇಂಕಲ ವಿಡಿಯೋನು ಏರ ಟ್ರೋಲ್ ಮಂತಿತ್ತೇರಿ ಆನ್ ದುಂಬೆ ಟ್ರೋಲರ್ಸ್ ಪಂದಿತ್ತೆ ಪಂಡ ಎನ್ನೊಟ್ಟಿಗೆ ವಿಡಿಯೋಗೆ ಬರ್ಪನಕ್ಲ ಟ್ರೋಲ್ ಮಲ್ಪೊರ್ಚಿಂದ ಐ ಕೊಂಚ ರಿಕ್ವೆಸ್ಟ್ ಟ್ರೋಲ್ ಎನ್ನೊಟ್ಟಿಗೆ ಏರ್ ಮಾತ ವಿಡಿಯೋಸ್ ಬರ್ಪೇರು ಅಕಲ ಟ್ರೋಲ್ ಮನ್ಪೊರ್ಚಿ ಅದೇ ಮಸ್ತ್ ಪ್ರಾಬ್ಲಮ್ ಆಪಣ ಅವತ್ತಂದೆ ಅಕ್ಲಿಗೆ ಪಂಡಲ ಡಿಲೀಟ್ ಮನ್ಪುಜಿ ಪಂತೊಂಜಿ ತರ ಮಂತೇರಿ ಅವರ ಮಸ್ತ್ ಬೇಜಾರ ಬೇರೆ ಪಂಡ ಕೆಲವರ ಮಾತೇರ್ನಲ್ಲ ಒಂಜೆಲ್ಲ ಪ್ರಾಬ್ಲಮ್ ಆಪುಂಡ ಅವ ಮಾತ ಟ್ರೋಲು ಇಂಕ್ಲಾಂಡ ಲೈನ್ ಮನ್ಪುಜಾತ್ ಅಂಡ ಮುಕ್ಲೆ ಪ್ರಾಬ್ಲಮ್ ಆಪುಂಡು ಅಂಚ ಪಂಡ ವಿಡಿಯೋ ಅಪ್ಲೋಡ್ ಮಂತೇರು ಅಪ್ಲೋಡ್ ಮಂತ್ ದಾಯ್ ಬುಕ್ ಇಂಗ್ ಪಂಡ ಇಂಚ ಪ್ರಾಬ್ಲಮ್ ಆತು ಮಸ್ತ್ ರಿಕ್ವೆಸ್ಟ್ ಮಲ್ತ ಮಸ್ತ್ ರಿಕ್ವೆಸ್ಟ್ ಮಲ್ತ ಡಿಲೀಟ್ ಮಲ್ಪ್ಲೇಂದ್ ಮಲ್ತ ನನೆಜ್ಜಿ ಇಂಕ್ಲಿಗೆ ಒಂಥರ ಮಂತೇರು ಯಾನ್ ಪಂಡೆ ಬಲ್ ಪಂಡಲ್
ಐ ಬೊಕ್ಕೊರಿ ಒಂಜಿ ಯೂಟ್ಯೂಬರ್ಡ ಪನ್ಪಯ ಅಂಡಲ ఆయన ಕೇರ್ ಮಂತಿಜೆರ್ ಪಂಡ ಎಂಕ್ ಕೆಲವೆನ್ನ ಟ್ರೋಲ್ ಮಂತಿತ್ತೇರು ಇದು ಇನ್ಸ್ಟಾಗ್ರಾಮ್ ಮಾತ ಅವೆನ್ನೊಟ್ಟಿಗೆ ಇತ್ತನಕ್ಲ ಟ್ರೋಲ್ ಮಂತಿತ್ತೇರು ಪಂಡೆ ಇಂಚ ಪ್ರಾಬ್ಲಮ್ ಆಪುಂಡು ಡಿಲೀಟ್ ಮನ್ಪುಲೆ ಅಕ್ಲೆಗೆ ಎಲ್ಪ ಸಾರ ಫಾಲೋವರ್ ಮಾತ ಇತ್ತೇರು ಇನ್ಸ್ಟಾಗ್ರಾಮ್ ಡಿಲೀಟ್ ಮನ್ಪುಲೆ ಪ್ರಾಬ್ಲಮ್ ಆಪುಂಡು ಅಕ್ಲೆ ಅಪಗನೆ ಡಿಲೀಟ್ ಮಂತಿದ್ದೇರು ಅವೊಂಜಿ ಖುಷಿ ಆಂಡ್ ಪಂಡ ಅವೊಂಜಿ ನಮ್ಮೊಂಜಿ ಪ್ರಾಬ್ಲಮ್ ಅರ್ಥ ಮಂತೊಂದು ಆ ವಿಡಿಯೋನ್ ಡಿಲೀಟ್ ಮಂತೇರತ ಐಕೊಂಜಿ ಖುಷಿ ಆಂಡ್ ಇಂದು ಕೆಲವು ಹೊಸತ್ ನೀವು ಟ್ರೋಲರ್ ಬರ್ಪುನಕ್ಲು ಮಲ್ಲ ಜನ ಆಪುನು ಐಬೊಕ್ಕ ಇಂಕ್ಲು ಏತ ರಿಕ್ವೆಸ್ಟ್ ಮಂತಂಡಲ್ಲ ಇಂಕ್ಲು ಎಡ್ಡೆಡೆ ಪಂಡಲ ಅಕ್ಲು ನಮಕ್ ಅಂಚೆ ಇಂಚ ಚಂದ ಮಾತ ಪನ್ಪೇರು ಐಕೊಂಜಿ ರಿಕ್ವೆಸ್ಟ್ ಉಂದು ಇಂಕ್ಲ್ನ ಬಂಗ ಬಕ ವೀಡಿಯೋ ಬರಿಯರೆ ಇರ್ಲಕ್ಕೆ ಏನು ಇಜ್ಜೇರು ಟ್ರೋಲ್ ಅಂಡ ಆತಾ ಬಕ ಇಂಕ್ಲು ಇಂಚಿನ ನಮ್ಮ ಯಾನು ಇಂಕ್ಲ ಊರ್ಡು ಮಾತ ಕ್ಯಾಮರಾ ಪತ್ತುನ್ ಪೋಂಡ ಇಂದು ಎನ್ನ ವೀಡಿಯೋ ಪನ್ಪಿಚ್ಚಿ ಟ್ರೋಲ್ ಅಪ್ಪೆ ಪನ್ಪೇರು ಪ್ರಾಬ್ಲಮ್ ಬಾಯ್ ಬರ್ಪೆ ತಿಕ್ಕಗ ಈರ್ನ ವೀಡಿಯೋ ದುಂಪಾಡುವರತ ಲೇಟ್ ಆಪ್ ಎಂಕ್ ಟೈಗ್ ಬಾಯ್ ಟಾಟಾ ವೀಲಾಡವಿ ನಂಜಿ ವೀಲೇಜ್ ಅಂದೆ ಸೋತೀನಿ ಮಾರೆ ಇಜಿಂಡ ಸೋಕಾತ ಬಾಯ್ ಗೈಸ್ ನಮ್ಮ ಡಾಲಿ ವ್ಲಾಗರ್ನ ಎಲ್ಲರದ್ದು ಬರ್ತದ ಮಸ್ತ್ ಖುಷಿ ಅಂಡ್ ಪೋದ್ಲೆಂಕ್ ಬಕ ಡಾಕ್ಟರ್ ಬ್ರೋನು ಮೀಟ್ ಆದಿತ್ತ ನಿಗಲ್ ತೋದಿಪ್ಪರ ವ್ಲಾಗ್ ಅಂಚನೆ ಮಸ್ತ್ ಸಿಂಪಲ್ ಆರ್ ನಮ್ಮ ಲೆಕ್ಕನೆ ನಮ್ಮ ಇಂಚ ಪಾತೇರು ಅಂಚನೆ ಶೋಕ್ ಪಾತೇವೇರು ಪಂಡಾರೆ ಸಿಂಪಲ್ ಆದಿಪ್ಪೆರನೆ ಇಷ್ಟಗೆ ಇತ್ತೆ ಯಾನ್ ಪನ್ಪುನಿ ಪಂಡ ನಮ್ಮಲ ಅಂಚೆನ ಇಪ್ಪಡು ಉಂದತ್ ಯಾನ್ ಪನ್ಪುನಿ ಇಂಚ ಪಂಡ ಇತ್ತೆ ಕಾಸಿಪ್ಪಡು ಇಜ್ಜಂದೆಪ್ಪಡು ಎಂಚನೆ ಇಪ್ಪಡ ಅಂಡ ನಮ ಏಪಲ ನಮಕ್ ಇಷ್ಟ ಬತ್ತಿಲೆಕ್ ಎಪ್ಪಡು ಅರೆಗಿತ್ತೆ ಸಿಂಪಲ್ ಆದಿಪ್ಪೆರೆನ ಇಷ್ಟ ಐಕಾರ ಅಂಚನೆ ಉಲ್ಲೇರು ಪಂಡ ಏತೆ ಕಾಸಿಪ್ಪಡು ಏತೆ ಪುದರಿಪ್ಪಡು ಎಡ್ಡೆ ಅಂಡ ಮನುಷ್ಯತ್ವ ಏಪಲ ಮುಖ್ಯ ಏಪಲ ಜನಕ್ಕುಲು ವ್ಯಾಲ್ಯೂ ಐಬೊಕ್ಕ ರೆಸ್ಪೆಕ್ಟ್ ಕೊರ್ಪುನಿ ನಮ್ಮ ಒಂಜಿ ಎಡ್ಡೆ ಗುಣನಡತೆಗ್ ನಮ್ಮ ಒಂಜಿ ಮಾನವೀಯತೆಗ್ ಪಂಡ ನಮ್ಮ ಜನಕ್ಕುಳ್ಳ ಇಂಚ ಪಾತಿರುವ ನಮೈತೆ ಏರೆಗಂಡಲ ಹೆಲ್ಪ್ ಮಲ್ಪೆರೆ ಆಯ್ಜಿಂಡಲ ಮಲ್ಲೆಜ್ಜಿ ನಮ್ಮ ಏರೆಗ್ಲ ತೊಂದರೆ ಮನ್ಪೆರೆ ಪಾರೆ ಬಲ್ಲಿ ಏರಂಡಲ ಕಷ್ಟಡ್ ಇತ್ತಂಡ ಅಕ್ಲೆಗ್ ಒಂಜಿ ಧೈರ್ಯ ಪನ್ಪುನ ಒಂಜಿ ಎಡ್ಡೆ ಪಾತೆರ ನಮ್ಮ ಅಕ್ಲೆಗ್ ಪನೊಲಿ ಇತ್ತೆ ಒಂಜಿ ನರಮನಿ ಏತೆ ಇಪ್ಪಡು ಎಂಚಲ ಇಪ್ಪಡು ವಾ ಸ್ಟೈಲ್ ಬೋಡಿತನ ಮಂತೊಂದ್ ಬರಡ್ ಕೆಜಿ ಗಟ್ಲೆ ಬಂಗಾರ ಬೋಡಿತನ ಪಾಡೊಂದ್ ಬರಡ್ ಅವು ಅಕ್ಲನ ಇಷ್ಟ ಇತ್ತೆ ಒರಿ ಬಂಗ ಬತ್ತದ ಬೆಂದದ ಆಗ ಇಷ್ಟ ಬತ್ತಿಲೆ ಕಾಯಿ ಇಪ್ಪುಲಿ ದಯಪಂಡ ಆಯ್ ಬೆಂದು ತಿನ್ಪುನತ ಕಂಡೆ ತಿನ್ಪುನ ದಾಲತ್ತದ ಎಡ್ಡೆ ರೀತಿದು ಬೆಂದದು ಮಿತ್ತು ಬರ್ಪನೆ ಕಾಯಿ ಕೊಂಚ ವ್ಯಾಲ್ಯೂ ಉಂಡು ನಾವ ಏತೆ ಕಾಸಿಪ್ಪಡು ಏತೆ ಮಿತ್ತು ಪಾಡು ಜನಕ್ಕುಲು ಏಪಲ ನಮಕ್ ನಮ್ಮ ಮಾನವೀಯತೆಗೆ ಬೆಲೆ ಕೊರ್ಪಿನಿ ಐಬಕ ಎಡ್ಡೆ ಪಾತೆರ ಐಬಕ ಎಡ್ಡೆ ಬುದ್ಧಿವಂತಿಕೆಗೆ ಬೆಲೆ ಕೊರ್ಪಿನಿ ಏಪಲ ಇದು ಅವ್ರಿಗೆ ಮಲ್ಲ ಕಾಸ್ತಾ ಇಪ್ಪೆಂದಿನಲೆ ಆ ಏರ್ಡಲ ಪಾತಿರ್ಜೆ ಮಲ್ಲ ಜನತಲೆಗ ಬರ್ಪೆ ಒಂಜಿ ಮೋನೆ ಸಂತ ಏರ್ನಾಲ್ ತೂಪುಜ ಅಪಗ ಜನಕ್ಕುಲು ದಾದ ಅನ್ಪೇರಿ ಯಬಾ ಆಯನ ಆಯ್ ಒಂಜಿ ಮೋನೆ ತೂ ತೆಲಿಪುನ್ ಸಮೇತ ಇಜ್ಜಿ ಅಂತ ಪನ್ಪೇರಿ ಆತನ ಆಯನ ದುಡ್ಡು ದಾದ ಬೆಲೆ ಉಂಡು ದುಡ್ಡು ಇನಿ ಆಪುಂಡು ಎಲ್ಲೆ ಪೋಪುಂಡು ಇತ್ತನಾತ್ ದಿನ ನಮ್ಮ ಜನಕ್ಕುಳ್ಳ ಎಡ್ಡೆ ರೀತಿಡ್ ಖುಷಿ ಖುಷಿ ಟಿಪ್ಪುಗ ಅವೇ ಒಂಜಿ ನರಮನಿ ಜನಕ್ಕುಳ್ಳ ಒಂಜಿ ಎಡ್ಡೆ ರೀತಿಡ್ ಪಾತೆರ್ವೆಂದಾಂಡ ಏತು ದುಡ್ಡು ದಯಂಡಲ ಆಕ್ಲೆ ಜನಕ್ಕುಲು ಎಂಚಿನ ಪನ್ಪೇರ್ವಂಡ ಅಡೆ ಏತು ಕಾಸುಂಡ ಅಂಡ ಚೂರ್ಲ ಮಲ್ಲದಿಗೆಜ್ಜಿ ಏತು ಶೋಕ್ ಪಾತೆರ್ವೇರು ಒಂಜಿ 4 ಪಾತೆರ ಅಂಡಲ ಬಾಯ್ಡ್ ಪಾತೆರ್ವೇರ ತಾನ್ ಪನ್ಪೇರು ಅಂಚನೆ ದುಡ್ಡು ಇನಿ ಆಪುಂಡು ಎಲ್ಲೆ ಪೋಪುಂಡು ನಮ್ಮ ಏರೆಗ್ಲ ಬೊರ್ಚನ್ನ ಪನಂದೆ ಅನ್ಯಾಯ ಮನ್ಪಂದೆ ಎಡ್ಡೆ ರೀತಿಡ್ ಮಾತಾಡಲ ಪಾತೆರೊಂದು ಖುಷಿ ಖುಷಿ ಟಿಪ್ಪೋಡು ಒಂಜೆ ಲೈಫ್ ಇಪ್ಪುನಿ ನಮ ಏಪಲ ಪೊರ್ಲು ಡಾವಡ್ ಐಬಕ ಪಾಡ್ನ ಡ್ರೆಸ್ ಡಾವಡ್ ಏರೆನ್ ಆಳತೆ ಮಲ್ಪೆರೆ ಪ್ಯಾರೆ ಬಲ್ಲಿ ಒಂಜಿ ಎಡ್ಡೆ ಮನಸ್ಸು ಐಬೊಕ್ಕ ಎಡ್ಡೆ ಗುಣಕ್ಕೆ ಏಪಲ ನಮ್ಮ ವ್ಯಾಲ್ಯೂ ಕೊರುಡು ಇತ್ತೆ ಪೂರ ಎಡ್ಡೆ ನರಮಣಿ ತಿಕ್ಕುನೇ ಅಪರೂಪ ಅಂಚನೆ ಒರಿಯನ ಲೈಫ್ ನಮ್ಮ ಕಾಪಿ ಹಾಕೊಡೊಂದು ಇಜ್ಜಿ ದಯಪಂಡ ಅಕ್ಲನ ಲೈಫೇ ಬೇತೆ ಆದಿಪ್ಪುಂಡು ನಮ್ಮ ಲೈಫೇ ಬೇತೆ ಆದಿಪ್ಪುಂಡು ಅಕ್ಲನ ವ್ಯಾಲ್ಯೂವೇ ಬೇತೆ ಆದಿಪ್ಪುಂಡು ನಮ್ಮ ವ್ಯಾಲ್ಯೂವೇ ಬೇತೆ ಆದಿಪ್ಪುಂಡು ಒಂಜಿ ಎಡ್ಡೆ ನರಮಣಿ ಅಂತೂದು ಒಂಜೊಂಜಿ ವಿಷಯ ನಮ್ಮ ಕಲ್ತೋನೊಲಿ ಒಂಜಿ ಅಕಲ್ಡ ಅದನ್ನ ಒಂಜಿ ಎಡ್ಡೆ ಗುಣ ಇಪ್ಪುಂಡು ಎಂಚಿನಾಂಡಲ ಒಂಜಿ ಎಡ್ಡೆ ವಿಷಯ ಇಪ್ಪುಂಡು ಐ ನಮ್ಮ ಕಲ್ತೋನೊಲಿ ಕಾಪಿ ಹಾಕುನೊಂದತ್ತು ಒಂಜಿ ವ್ಯಕ್ತಿಡ ಎಡ್ಡೆ ವಿಷಯ ಕಲ್ತೊಂಡ ಅಂದ್ ಲೆಕ್ಕ ಆತೆ ಬೊಕ ದಾಲೆಜ್ಜಿ ಅಂಪನೆ ರೀತಿನಿ ಈತ ವ್ಲಾಗ್ ನಾನು ಇಡೇನ್ ಮಂತೊಂದುಲ್ಲೆ ನಾನು ವಿಡಿಯೋ ತಿಕ್ಕೆ ತಿಕ್ಕು ಟೇಕ್ ಕೇರ್ ಬಾಯ್.